ಹಾಯ್ ಮಾತಿರಿ ನಮಸ್ಕಾರ. ಬಾಲ್ಯನ ಶಾಲೆಗೆ ಬಿಡ್ದು ಇಲ್ಲಾಗ ಬತ್ತೆ. ಇಲ್ಲಾಗ ಬಂದಾಗ ರಡ್ಡು ಜೋರು ಬಡ ಒಂದಿತ್ತು. ರಡ್ಡು ಒಣಸ್ಮಲ್ ಮುಗಂದಾಂಡು ಅಂಚಾಗ ಸ್ವಲ್ಪ ಜೀರಿಗೆ ಮುಂಚಿಕಾಯಿ ಒಂದಿತ್ತು. ಜೀರಿಗೆ ಮುಂಚಿದ ಒಟ್ಟಿಗೆ ಗೊಜ್ಜಪ್ಪ ಪಾಡ್ದು ಗಂಜಿ ನುಟ್ಟು ಉಂಡ ಆಹಾ ಎದ್ದು ಶೋಕಾಪುಂಡು ದುಂಬುದಕ್ಕಲು ಇಂಚೆನೆ ಮಲ್ತೊಂತೀನಿ. ಇಲ್ಲಲ್ಲಿ ಆ ಟೈಮ್ ಕಜಿಪುರ ಇಜ್ಜ ಅಂದಪ್ಪಗ ಗಂಜಿಗೆ ಗೊಜ್ಜಪ್ಪ ಪಾಡ್ದು ಉಣಂತೇರು ಮಸ್ತ್ ಖುಷಿ ಆಗ್ತದೆ. ದೇಹಗ್ಲ ತಂಪು ಮಸ್ತ್ ಖುಷಿಲ ಒಂದಿತ್ತಂಡು ಉಣಿಯಾರ್ಲ ಇತ್ತೆ ಇಂಚಪುರ ಉಣ್ಪಿನಕ್ಲು ಕಮ್ಮಿ ಮಸ್ತ್. ಹೆಂಗು ಮಾತ್ರ ಇಷ್ಟ ಜೀರಿಗೆ ಮುಂಚೆ ನುಡ್ತದ ಉಣ್ಪಿನ ಏನು ಖಾಲಿ ಗೊಜ್ಜಪುರ ಉಣ್ಪಿಚಿನ ಗಂಜಿಗಂತೆ ಜೀರಿಗೆ ಮುಂಚೆ ನುಡ್ತುಂಡ ಪರಿಮಳ ಬರ್ಕೊಂಡು ಹೆಂಗೆ ಮನಸ್ಸ ಇಲ್ಲಕ ಶಾಲೆ ಬರ್ತದೆ ಅವರವರ ಚಾದಿಪ್ಪೆ ದಿನ ಅವರವರ ಉಣ್ಪೆ ಎಂಚಿನ ಮಲ್ಪೆ ಹೆಂಗೆ ಗೊತ್ತುಚ್ಚಿ ಇತ್ತೆ ಅನ್ಮೂಲು ಒಣಸ್ ಮಲ್ತದಿಲ್ಲ ಎಲ್ಲ ಒಣಸು ಉಲೇಕುಲ್ಲು ಯಾನ್ ಅಂಚತ್ತೆ ಹೆಂಗೆ ಮಾತ ಪರಿಸರ ಪೂರ ತೋಜುಡು ಬಂದು ಯಾನ್ ಪಿದೆ ಬದುಕುಲ್ಲು ಹೆಂಗಿಲ್ಲ ಜಗಲಿಚ್ಚಿ ಸ್ಟೆಪ್ ಮಾತ್ರ ಐಟ್ ಯಾನ್ ಕುಲೋದು ಉನ್ಪಿನಿ ಮಸ್ತ್ ಖುಷಿ ಆಪುಂಡು ಪಿದೆ ನೇಚರ್ ತೋದು ಒಣಸ್ ಮಲ್ಪರೆ ಹಿಂಗೆ ನಿಕುಲ್ಲ ಇಂಚ ಒಣಸ್ ಮಲ್ದರ ಬಂದು ಕಮೆಂಟ್ ಮಲ್ಪಲೆ. ಶುಕ್ರವಾರ ಎಂಗ್ಳು ಶುಕ್ರವಾರ ನಾನ್ ವೆಜ್ ತಿನ್ಪ ಅಂಚದ ಹಸ್ಬೆಂಡ್ ಮೀನು ಪಾತು ಬತ್ತೀರು ಅಂಚಲು ಎಲಿಲ್ಯ ಮೀನು ಸ್ಲೈಸ್ ಮಲ್ತು ಕೊಡ್ತೀರು ಅಂಚ ಅನ್ನೇನು ಉಪ ದಿಕ್ಕೊಂದಿಲ್ಲ. ಮೀನು ಕನನಾಗ ಮಂತದೇ ಕನಪಿನಿ ದಯಪಂಡ ಮುಲ್ಪ ದಕ್ಕೆರಂತ ಪ್ರಾಬ್ಲಮ್ ಉಂಡು ಸೊ ಅಂಚ ಮಲ್ತದೇ ಕನಪಿನಿ ಮೀನು ಮುಲ್ಪ ಮಧ್ಯಾಹ್ನ ಹಸ್ಬೆಂಡ್ ಒಣಸಗಿಜ್ಜೇರು ಅಂಚ ಆರ್ಡ್ರ್ ಮಲ್ದೇರು ಎಲ್ಲೆಗ್ಲ ಬರೋಡು 200 ರೂಪಾಯಿದ ಮೀನು ಅಂದು ಅಂಚ ಯಾನ್ ಬಂಡೆ ಯಾನ್ 5 ಮೀನು ಕಾಯ್ತುಂಪೆ ಮಧ್ಯಾಹ್ನ ಅಂದು ಐಕ್ ಎಲ್ಲೆಗ್ಲ ಬರೋಡು ಕಜಿಪ್ ಮಲ್ಪು ಬಂತೇರು ಅಂಚ ಕಜಿಪ್ ಮಲ್ಪುಜಿ ಅಂಚಲ್ದ ಕಜಿಪ್ ಎಂಕ್ ಅತಿ ಇಷ್ಟ ಇಜ್ಜಿ ಎಂಕ್ ಮಲ್ಪರ್ಲವು ಸಮ ಆಪುಜಿ ಐಕೋಸ್ಕರ ಯಾನ್ ಮುಲ್ಪ ಎಂಕ್ 4 ಪೀಸ್ ಫ್ರೈ ಮಲ್ತೊಂದುಲ್ಲೆ ಮಧ್ಯಾಹ್ನಗೋಸ್ಕರ. ಫ್ರೈ ಕೆನಡಾ ಫಿಶ್ ತ ಪೊಡಿ ಚಾಂಡ್ ಅಂಚಯ್ಯಾನ್ ಮುಂಚಿತ ಪೊಡಿ ಮಂಚಲ್ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಲಿಂಬೆ ಪಾರ್ದು ಪೇಸ್ಟ್ ಮಲ್ತೊಂದುಲ್ಲೆ ಎಂಕ್ ಈ ಪೇಸ್ಟ್ ಮಸ್ತ್ ಇಷ್ಟ. ನಮ್ಮ ಮೀನ್ದ ಪೊಡಿ ಪಾಡ್ಲೆಕ್ಲ ಫ್ರೈತ ಪೊಡಿ ಪಾಡ್ಲೆಕ್ಲ ಇಂಚಲ ಮಲ್ತುಲೆ ಮಸ್ತ್ ಶೋಕಾಪುಂಡು. ಬಾಕಿದ ಮೀನು ಪೂರ ಫ್ರಿಜ್ ಇಡ್ದಿಯೆ ಓಕೆ ಅನ್ನ ದಾಲ ವಿಡಿಯೋ ಮಲ್ಪರ ಪೋಯಿಚಿ ಮಧ್ಯಾಹ್ನ ಒಂಜಾರೆಂಡ್ ಮುಲ್ಪ ಫ್ರೈ ಮಲ್ತೊಂದುಲ್ಲೆ ಮೀನು. ಫ್ರೈ ರೆಡಿ ಆತನು ನಾನು ಏನು ಒಣಸ್ ಮಲ್ತದ್ದು ಬೈಯಕ್ಕೆ ತಿಕ್ವೆ. ಹಾಯ್ ಚಿಂಟು
ಏಪಲ ಯಾಲೆತೋ ಅರ್ಪಿನ ಶಾಲೆ ಹಿಡ್ದು ಹಸ್ಬೆಂಡ್ ಲೆತ್ತೋ ಮತ್ತೇರಿ ಇಂಚಿ ಬಾಡಿಗೆ ಎತ್ತನಿಗೆ ಆಯ್ಕೋಸ್ಕರ ಆಯ್ಕೆ ಚಾದಿ ಒಂದುಲ್ಲೆ ಚಾದು ಪೂರ ಯಾನ್ ಮುಲ್ಪ ಬಿಂದರ್ ಸೂಪ್ ಒಂದುಲ್ಲೆ ಸೂಪ್ ಒತ್ತುನ್ಲೆ ಜಿ ಆಯ್ಕೆ ಯಾನ್ ಮುಲ್ಪ ಡೀಸೆಲ್ ಮೈತು ಮೈತು ಬೊತ್ತ ಒಂದುಲ್ಲೆ ಮುಲ್ಪ ಮೀದು ಭಜನೆ ಅದು ಯಾನ್ ನಿಕ್ಲೆಗ್ ಬೊಕ್ಕ ದಿಕ್ಕುವೆ ಹಾಯ್ ಭಜನೆ ಪುರಾಂಡ್ ದೀಪದೀದ ಭಜನೆ ಪೂರ ಅದು ಯಾಂಕ್ಲ್ ಪಿದಾಡ್ದ ದಯ ಪಂಡ ಇನ್ನೇ ಹಸ್ಬೆಂಡ್ನ ಪಾರ್ಟಿಗೆ ಒಯ್ತ ಹೊಂಡ 2,000 ಸಬ್ಸ್ಕ್ರೈಬರ್ ಆಯ್ನ ಲೆಕ್ಕಡ್ ಪಾರ್ಟಿಗೆ ಅಂಚ ಏಪ ಆತಂಡು ನನ್ನೆಲ್ಲ ಗೊತ್ತಿಜೀರು ಕೇಂದು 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 ಬುಡ್ದು ಲಾಸ್ಟಿಗೆ ಎಂಕಲ್ನ ಎನ್ನ ಟಾರ್ಚರ್ ತಡರ ತೀರದೆ ಫೈನಲಿ ಇನಿ ಡಿಸೈಡ್ ಆತಂಡು ಪೋಯಿ ಬಂದು ಅಂಚ ಅಮ್ಮ ಯಜಮಾನ್ರು ದೂರಲ್ಲಿ ತಗೋಬೇರೆ ಗೊತ್ತಿದ್ದು ದೂರ ಅಯ್ಯೇ ದೂರ ಓಡೆ ಮಲ್ಲ ಹೋಟೆಲ್ ತಗೋಬಾರ ವೆಜ್ ಹೋಟೆಲ್ಗೆ ಇರ್ಬೋಲೆ ಎಂಗ್ಲೇ ನಾನ್ ವೆಜ್ ಇಡ್ಕುಲ್ಲೇ ಇರ್ಬೋದು ಓ ಮಸಾಲ ಲೈಕ್ ಮಸಾಲೆ ದೋಸೆ ಆವು ಎಲ್ಲ ಇನ್ನು ಪಾರ್ಸಲ್ ಬತ್ತಂಬರ್ಕ ಇಲ್ಲಕ್ಕೆ ಎಲ್ಲ ಕಾಂಡೆಗ ಅಂದ ಹಾಂ ದೂರ ಬೋರೆ ದೂರ ಸಾಗರ್ಗ ಚಿನ್ನ ಇರ್ ಪಾರ್ಟಿಗೆ ಅವ್ರ ಪನ್ ಪರ್ ಮಾರೆ ಸಾಗರ್ಲೆ ತಗೋ ಪ್ಯಾನ್ ಪರ್ ಹಸ್ಬೆಂಡ್ ಇನ್ನು ನಿಟ್ಟೆಗ್ಲೆ ತಗೋಪೇರು ಫಾರ್ ಎವರ್ಗಂದು ಅವೇ ತಾದಿ ತಾದಿ ಅವ ಎಣ್ಣೆ ಹೋಯಿ ಅಡೆಗೆ ದುಂಪೋಡದ ದುಂದೇ ಹೋಗಿ ಸುಧಾರ ಮಲ್ಲೆಜ್ಜಿ ಜಾಸ್ತಿ ಬಾತೇರು ಜಿ ದಯಪಂಡ ಅವಲ ಬುರ್ಚಿ ಬಂಡೇರ್ನ ಏ ಒಡಿಗೆಂಡು ಅವಲ ಬುರ್ಚಿ ಬಂಡೇರ್ನ ನಮ್ಮ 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 ಬಾಯಿಗೆ ನಮ್ಮನೆ ಮಂಡು ಮಾಡ್ಲ ಕಾಪುಂಡು ಹೆಕ್ ಬುರ್ಚಿ ಮನಿ ಬುರ್ಚಿ ಸಾಗರ್ಗೆ ಪೋಯಿ ಮಂಡು ಏರಿಗ ಅಮ್ಮ ಬೋಡಿಗೆ ನಿಜಿನ ಫೋರ್ ದೇಗ್ ಜಾಸ್ತಿ ಬಾತ ಫೋರ್ ಇಜ್ಜಿ ಚಿಂಟುಲಜ್ಜಿ ಎನ್ನ ದಾರ ಆಯ್ತು ವರಣಿ 7 ಗಂಟೆಗೆ ದೂರ ಈತು ಬೇಗ ಒಂದು 8 ಗಂಟೆಗ ನಾ ಪೋಯಿ ಧಾರಾವೇ ತೂಲೆ ಯಾನ ಚಿಂಟುಲ ಹೋದ ಸತ್ಯ ಇಂಚಿನ 7 ಗಂಟೆ ಇತ್ತೆ ಒಣಸು ಒಡೆಗ್ ಏ ಎನ್ನ ಗಂಟೆಗೆ ಪೋಯಿ ಮಾರ್ಯಾರೆ ಎಂಚಿನ ಸತ್ಯ ಯಾನ ಸರೀಟ್ ಧಾರಾವಾಹಿತು ಒಂದು ಮೂಜಿ 4 ದಿನ ಅಂಡೆ ಸತ್ಯ ಇನಿ ಸಂಡೆದಲ್ಲ ಹತ್ತತ ಓ ಇಲ್ಲೇಟ್ ಹೋಯ್ ಒಂಚೂರು ಏನು ಮಾಡ್ದೆ ಮೇ ಅಂದ ಏನು ಮಾಡ್ದೆ ಭಯ ಏನು ಮಾಡ್ದೆ ಬೊಚ್ಚಿಗೆ ಏನು ಮಾಡ್ದೆ ಇಂಕೊಂದು 2 ಧಾರಾವಾಹಿ ತುಪ್ಪೆ ಮಾರ್ಯಾರೆ ಅವು ನಿಜವಾದ ನಮ್ಮ ಯೂಟ್ಯೂಬ್ ಉಡ್ಲೆಜ್ಜಿ ವಿಡಿಯೋ ಬರ್ಪುಜಿ ಅಕ್ಲ ಪಾಡುಜೀರು ಹೈಲೈಟ್ ಮಾತ್ರ ಪಾಡು ಎಲ್ಲೆದ ಅಂಚ ಬರ್ಪುಜಿ ಎಂಕವು ತೂಜಿನೆಲ್ಲ ಸಮ ಆಪುಜಿ ಧಾರಾವಾಹಿ ಹೋಯಾ ಏನು ಮಂಟೆಗ ಬಿಡ್ಲೆ ಇಂಥ ಧಾರಾವಾಹಿ ಪೋಣು ಮಲ್ಲೆಜ್ಜಿ ಯಾನ್ ನಿಕ್ಲಿಗೆ ಎಂಗ್ಲು ಮಾಮೂಲಿ ಪೋಪತ್ತೆ ಅಡೆಗೆ ಪೋಂದುಲ್ಲ ಅನೇನ್ಯ ಮಲ್ಲ ಹೋಟೆಲ್ ಮೇಲೆ ತಗೋಬೇರಂದು ಇಜ್ಜಿ ಮಲ್ಲೆಜ್ಜಿ ಕೊಯ್ ಯಾನ್ ಅವಳು ತಿಕ್ಕುವೆ ಕ್ಲೀನ ಪೂರ ಫುಡ್ಗೆ ತೊಂಡ ಪೂರ ಯಾನ್ ಕನ್ಪೆ ಲೆಟ್ಸ್ ಗೋ ಎಂಗುಲ್ ಸಾಗರ್ಗೆ ರೀಚ್ ಆಯ ಎಂಗುಲ್ ಸಾಗರ್ಗೆ ದ್ಯಾಪ್ ಓಪನ್ ಮಾಡ ಒಂತೆ ಮುಲ್ಪ ಮುಟ್ಟಾಪುಡು ఒక ಪ್ರೈಸ್ಲ ಕಮ್ಮಿ ఒక ಫುಡ್ ದ ಟೇಸ್ಟ್ ಎಡ್ಡೆ ಆಪುಡು ಈಗ ಫಸ್ಟಿಗೆ ಎಂಗುಲ್ ಸೂಪ್ ಆರ್ಡರ್ ಮಲ್ತಾ ಯಾನ್ ಸೂಪರ್ ಪುಜಿ ಏಕೋಸ್ಕರ ಟೇಸ್ಟ್ ಮಲ್ಪುವೇನ ಬೊಕ್ಕ ಚಿಲ್ಲಿ ಆರ್ಡರ್ ಮಲ್ತಾ ಖಾರ ಪಂಡ ಎಂಕುಲ್ ಚಿಲ್ಲಿ ಬೊಕ್ಕ ಅಕುಲ್ ಸೂಪರ್ನಿಕ್ಕೆ ಯಾನ್ ಕಬಾಬ್ ಆರ್ಡರ್ ಮಲ್ತೆ ಲೆಗ್ ಪೀಸ್ ಮೀನ್ ಕೋಸು ಬದಲು ಬಟರ್ ರೊಟ್ಟಿಲ ಬೊಕ್ಕ ಕೋಲಾಪುರಿ ಚಿಕನ್ ಆರ್ಡರ್ ಮಲ್ತಾ ಏನ ಮಗಕ್ಕೆ ಮಸಾಲೆ ದೋಸೆ ಬೋರ್ಡ್ಗೆ ಈಗ ಕೊಡಿ ತಿಂದೆ ಬಟರ್ ರೊಟ್ಟಿಡು ಫುಲ್ ಬಟ್ಟರೇ ಎತ್ತಂಡು ಭಾರಿ ಶೋಕ್ ಎತ್ತಂಡು ಲಾಸ್ಟಿಗೆ ಫುಲ್ಲು ಕರ ಯಾರಿಗೋಸ್ಕರ ಕೋಲ್ಡ್ ಪರ್ಯ
ಮುಲ್ಪನ ಹಸ್ಬೆಂಡಿಗೆ ಹೋಟೆಲ್ ತಿರುಗುನಾನೆ ಬೇಲೆ ಮಗಗೆ ಮಸಾಲೆ ದೋಸೆ ಬೋಡಿಗೆ ಅದಕ್ಕೋಸ್ಕರ ಏತ್ ಹೋಟೆಲ್ಗೆ ಪೋಯಿ ಅಂದು ಇಂಕ್ಲಿಗೆ ಗೊತ್ತುಚ್ಚಿ ಮಸಾಲೆ ದೋಸೆಗೋಸ್ಕರ ಅಪ್ಪೆಗೆ ನಾನ್ ವೆಜ್ ಆಡು ಅಮ್ಮ ಮಗಕ್ಕೆ ವೆಜ್ ಆಡು ಎಂಕ್ಲೆಗೆ ಉಂದುವೆ ಗಲಟೆ ವೆಜ್ಜಿಗೆ ಪೋಯ ನಾನ್ ವೆಜ್ಜಿಗೆ ಪೋಯ ವೆಜ್ಜಿಗೆ ಪೋಯ ನಾನ್ ವೆಜ್ಜಿಗೆ ಪೋಯ ಅಂತ ವೆಜ್ಜಿಗೆ ಬೋಂಡ ಹೆಂಗೆ ಬೇಜಾರಾಪುಡು ನಾನ್ ವೆಜ್ಜಿಗೆ ಬೋಂಡ ಬಾಲೆ ಬೇಜಾರಾಪುಡು ದಾದ ಅನ್ಪುನು ಲಾಸ್ಟಿಗೆ ಅಕುಲು ಸೋಪ್ ಬೇರೆ ಲಾಸ್ಟಿಗೆ ದಾಲ್ ಆಪ್ಷನ್ ಇಜ್ಜಂದೆ ನಾನ್ ವೆಜ್ ಹೋಟೆಲ್ಗೆ ಪೋಪ ಮತ್ತು ಇಡೀ ಬೆಳ್ಮನ್ ತಿರುಗಿದಾಂಡು ಓಲ ಮಸಾಲೆ ದೋಸೆ ಇಜ್ಜಿ ಆಯ್ಗೆ ಮಂಗಟ್ಟಾದ ಇಲ್ಲಾಗಲೇ 90 ಎಲ್ಲ ಶಾಲೆದ ಬನ್ನಾಗ ಮಸಾಲೆ ದೋಸೆ ಕೊರ್ಪೆ ಬಂದು ಇಲ್ಲೇ 90 ಇಲ್ಲಾಗ ಬೇಜಾರಾಂಡು ದಾದ ಅನ್ಪುನು ಒಣಸ್ ಮಲ್ದು ಪೂರ ಭತ್ತ ಪಾಪ ಬಾಲೆಗೆ ಒಂಚೂರು ಲೈಟ್ ಫುಡ್ ತಿನ್ನಿ ಆಯ್ಗ ಎಂಕ್ ನಾನ್ ವೆಜ್ ಇಷ್ಟ ಆಕ್ಲಿಗೆ ವೆಜ್ ಇಷ್ಟ ಅಣ್ಣ ಏನೋ ಹಸ್ಬೆಂಡ್ ರಡ್ಲ ತಿನ್ಪೇರು ಅಣ್ಣ ಬಾಲೆ ಫುಲ್ಲು ಎಂಕಲ್ಲ ಅಪೋಸಿಟ್ ಆಯ್ಗ ವೆಜ್ ಇಷ್ಟ ಅಂಚ ಪಾಪ ಎಂಕ್ ಮಸಾಲೆ ದೋಸೆ ಬೋಡು ಬಂಡೆ ಅಂಚ ಎಂಗ ಪೋಪಿನ ಹೋಟೆಲ್ಡ್ ಉಂಡು ಏನ ಕಾಣೆ ಪೂರ ತಿಂಡಿ ಉಂಡು ಬಟ್ ಬೈಯಾಗ ಮಲ್ಪುಜಿರ ಅಕುಲ್ನ ಫಾಸ್ಟ್ ಫುಡ್ದ ಒಂದು ಈಗ ತಂದೂರಿ ಐಟಮ್ ಮಲ್ಪುನ ಫಾಸ್ಟ್ ಫುಡ್ದ ಅಂಚ ಪಾಪ ಆಯ್ಗ ಮಸಾಲೆ ದೋಸೆ ಹೊಡಿತಾನೆ ಮುಜಿ ಹೋಟೆಲ್ ಬೋಂಡಲ್ಲ ಪೂರ ಅಂಗಡಿ ಇಡ್ಲ ಏನು ಮಾಡ್ತೆ ಇದ್ದಕ್ಕ ಬಂದು ಪಾಪ ಇತ್ತೆ ಪಾಪ ತುಲಿ ದಾದ ಅಂತಂದುಲ್ಲೆ ಇನ್ನು ಒಣಸ್ ಮಲ್ತಂದುಲ್ಲೆ ಬಾಬಾ ಸತ್ಯ ಮಸ್ತ್ ಬೇಜಾರಾಂಡ್ ಇತ್ತೆ ಒಣಸ್ ಮಲ್ತಂತುದು ಬೆಳ್ಮಂದ ಪೂರ ಹೋಟೆಲ್ಗೆಲ್ಲ ಪೋಯ ಒಂಜಿ ಗೋಲ್ಲ ಮಸಾಲೆ ದೋಸೆ ಇಜ್ಜಿ ಇಂಚ ಇಲ್ಲಲ್ಲ ನುಪ್ಪಿತ್ತನು ನುಪ್ಪು ಮಲ್ತಿತ್ತೇನು ಮಧ್ಯಾಹ್ನ ಇಂಚ ಇನ್ನೇ ಕೊರಿಯ ಪಾಪ ಹುನಾಡದ್ದು ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್.